Praveen ಗಿಡ. ಹಾ. ಹಾ. ಓಲ ಇಂದಟ್ಟು ಇಂದು ದೂಜೆ. ಉದಯವಾಣಿ ಪೇಪರ್ ಡ್ಲ ವೈದಿನಿ. ದೂಜೆ ಅವು ನೆಟ್. ದೂಜೆ ಇಂದು, ಇಂದು ದೂಜೆ. ಹಾ. ಇಂದು ಕಾಟಿ. 2015. ಹ್ಮ್. ಕಡ್ಪಾಡಿ ಮೂಡು ಪಡು ಇಂದು ಲವಕುಶ ಮಿಯಾರು. ದೂಜಾನ ಎಲ್ಯ ಬಾಲ್ಯ ಕಂಜಿಡ್ದು ತೂವೊಂದುಲ್ಲ. ಇನಿತ ದಿನ ಮುಟ್ಟ ನಮ್ಮ ದೂಜೆ ಫೇವರೇಟ್. ಓಡೆ ಪೊಂಡಲ ದೂಜನ ಅಭಿಮಾನಿಲು ಮಸ್ತ್ ಉಲ್ಲೇರು. ಬಾಯ್ಬಾರಿಂದಿನ ವಸ್ತುಗ್ ಅಂಚಬರ ಮಲ್ಪಾಡೆ ಎಣ್ಣ ಎಣ್ಣೋರ್ಲ ಬರ್ಲಿ, ಮಲ್ಪೆರ್ಲ ಬರ್ಲಿ ಅಂದ್ ಎನ್ನ ಅವ್ಯಂಜಿ ಪ್ರಾರ್ಥನೆ, ಬೇತೆ ದಾಲ ಇಜ್ಜಿ. ಕಾಟಿ ಶ್ರೀ ಸ್ವಾಮಿ ಧಾಮದ. ಹಾ. ಹಾ. ಕಾಟಿಲ ಪುಟ್ಟೆ. ಇದು ಪುಟ್ಟೆ. ಹಾ, ಜೊತೆನೆ ಕಾಣುತ್ತೆ. ಜೊತೆನೆ ಸ್ವಾಮಿ ಸ್ವಾಮಿ ಧಾಮದ ಜೊತೆನೆ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ದೂಜಾಗ ಹೈಯೆಸ್ಟ್ ಮೆಡಲ್ ಆಯ್ನೆ ಪ್ರವೀಣ್ ಕೋಟೆ ಅನ್ರು ಗಿಡದು. ಹೈಯೆಸ್ಟ್ ಪ್ರವೀಣ್ ಕೋಟೆ. ಹ್ಮ್. ಪಕ್ಕ ನೀಶು ಮತ್ತು ಶ್ರೀನಿವಾಸ್ ಗೌಡ್. ಶ್ರೀನಿವಾಸ ಗೌಡ್ರು ಗಿಡ. ಆ ಗಿಡತೇರು ಚಾಂಪಿಯನ್ ಸಾಧಾರಣ ಅಡಿವಲ್ಸ್ ಬರ ಗಿಡನ ಆ ರೀತಿಯರು ಅಪಗ ಚಾಂಪಿಯನ್ ಶ್ರೀನಿವಾಸ್ ಗೌಡ್. ಆ ಅಲ್ಲ, ಶ್ರೀನಿವಾಸ್ ಗೌಡ್ ಎಲ್ಲ ಇತ್ತೇರು. ಅವ ಎ ಬಿ ಇತ್ತು ನಿಗಲ, ಎ ಬಿ ಮೆಡ್ಲ ಒಂದಿತ್ತು, ರಡ್ಡೆಕ್ಲ ಒಂದಿತ್ತು. ಮಣ್ಣ ಬಿ ಹೊರರ ಮೇರ್ ಗಿಡ ಒಂದಿತ್ತು, ಹೊರರ ಆರು ಗಿಡ ಒಂದಿತ್ತು. ಎ ಬಿ ಅಂಚ ವೇರಂದು ಬೊಕ ಹೊರ ಮುಲ್ಕಿಡ್ ಎಂಕುಲು ಎ ಬಿ ಹಾಕುದು. ಅಪಕಲೆ ಪ್ರವೀಣ ಗಿಡರ ಒಂದಿತ್ತು, ಜಾರು ನೆಟ್ ಕೆರೆ ಪೂರ ಎಡ್ಡೆ ಇತ್ತು ಜೊತೆ. ಶ್ರೀನಿವಾಸ ಗೌಡ್ ಪೂರ್ದಲ್ಲ ಅದು ರಡ್ಡ್ ಎ ಬಿ ಮೆಟ್ಲು ಮಲ್ತು ಕೊರಿಯರ್ ಶ್ರೀನಿವಾಸ್ ಗೌಡ್. ಅವು ಒಂಜಿ ನೆನಪು ಯಾಪಲ. ಸರ್, ಈ ವರ್ಷ ಒಂಜಿ ಕಂಬಳ ಏರು ಕಟ್ಟದಾರತೆ. ಈರ್ನ ಪ್ರಕಾರ ನನ್ನ ದುಂಬುದಕ್ಲು ಇತ್ತೆ ಇರೆಗ್ ಪೂರ ಎಕ್ಸ್ಪೀರಿಯನ್ಸ್ ಉಂಟು. ಅಂಚ ಈರುವರ ಬಲ್ಲದ ಮಲ್ಲ ನೀರು ಮಾರಂಡಲ ಪೊಸ ಏರುದೆತ್ತಾರು ಪಂಡ ಎಂಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಉಂಟು ಕಂಬಳದ. ಇತ್ತೆ ಪೊಸ ಜವನ ಕೂಟಾಗ ಕಟ್ಟುನಂಡ ಕಟ್ಟೊಲಿಯ ಇರುದಾದ ಪನ್ಪರ್? ಪಂಡ ಕೆಲವರು ದುಂಬು ಮೋಕೆಡ್ ಬರೊಂದಿತ್ತೆರ್, ಇತ್ತೆ ಪೂರ ಕಾಸುಗ್ ಬರ್ಪೆರ್ ಇತ್ತೆ. ಪಂಡ ಪೂರ ಜನಕ್ಲು. ಇರೆಕ್ಲ ಆ ಜನಕ್ಲು ಅಂಚ ಕೆಲವು ದಕ್ಲೆಗ್ ಪಾಪದಕ್ಲೆಗ್ ಕಟ್ಟೆರೆ ಮಸ್ತ್ ಮನಸ್ಸುಂಡು ಮನಸ್ಸುಂಡು. ಆಂಡಲ ಈ ಕಾಸುದ ವಹಿವಾಟು ಇಜ್ಜಂದೆ. ವಹಿವಾಟು ಇಜ್ಜಂದೆ ದಾಲ ಮಲ್ಪೆರೆ ಆಪುಜಿ. ಆಂಡಲ ಕೆಲವು ಒಟ್ಟಿಗೆ ಕೂಡ್ದು ಕುಡಲ ಮಲ್ಪ ಕೆಲವು ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಮೆಡ್ಲುದ ಮಲ್ತುದು ಕೆಲವು 10 ಜನ ಸೇರ್ದು, ಕೆಲವು ಐನ್ ಜನ ಸೇರ್ದು ಅಂಚ ಮಲ್ಪೆರ್. ನನಲ ಎದುರುಕು ಎರು ಕಟ್ಟೊಲಿ. ಆಂಡಲ ಎರು ಕಟ್ಟುಂಡಲ ನಮ್ಮ ಮೋಕೆದ ಬಾಂಧವಡೆ ಪೋಡು. ಅಪಗ ನನಲ ಎಡ್ಡೆ ಆಪುಂಡು. ಏತ್ ಮೋಕೆ ಮಲ್ತುದು ಪೋಯ ಆತೆ ನಮ್ಮ ಕಂಬ್ಲಲ ಎಡ್ಡೆ ಅವು. ಇಜ್ಜಂಡ ಫ್ಯೂಚರ್ಗ್ ದಾದ ಪಂಡ ಈ ಒಂತೆ ಅವು ಇಂದು ಪಂಡ ಈಗೋ ಬತ್ತುಂಡ ಮಾತ್ರ ಕಂಬ್ಳಗ್ ಬಾರಿ ಪ್ರಾಬ್ಲಮ್ ಅವು. ಕೆಲವೆರ್ನ ಆಯ್ ಆಕಂಡ ಆಯನ ಮಿತ್ತ್ ಕೋಪ ಅವು ಪಂಡ ಇತ್ತೆ ಎಂಚಿನ ಪಂಡ ಆತ್ ಜನ ಉಪ್ಪುನಗ 10 ಜನ ಅವು ಇರುವ ಹಾಕಂಡ ಅಕ್ಲೆನ ಮಿತ್ತ್ ಕೋಪ, ಬೊಕ ಒಂಜಿ ಈ ನೆಕ್ಸ್ಟ್ ಸಾರಿ ಅಂಡ ಮುಕ್ಲೆನ ಮಿತ್ತ್ ಕೋಪ, ಕೆಲವು ಕೋಪ ದಿವೊಂದು ಪೂರ ಅವುಲ ಮಲ್ಪುನಕುಲು ಉಲ್ಲೆರ್. ಬೊಕ ಎನ್ನ ಸ್ಪೆಷಲಿ ಒಪಿನಿಯನ್ ದಾದ ಪಂಡ ಎಲ್ಯ ಪರು ಪಾಡಂದಿನ ಬೊಕ ಎರ್ಲೆಗ್ ಪತ್ದ್ ಎಲ್ಯ ಎಲ್ಯ ಜೋಕುಲು ಸಮೇತ ಪಟ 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 ಹಾಕುವೆರ್. ಹಾಕೊಂದು ಉಪ್ಪುವೆರ್. ಅವು ಬಾಲೆ ಒಂಜಿ ಕಂಜಿಲು. ಬಾರಿ ಬಾಲೆ ಕಂಜಿಲು ನಡಪೆರೆ ಸಮೇತ ಆಪುಜಿ. ಎಲ್ಯ ಜೋಕುಲು 10 ಜನ ಇತ್ತ್ಂಡ 10 ಬಡುಟು ಟಪ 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 ಇರೆಗ್ ಸೌಂಡು ಕೇಂಡು ಅವು ಒಂಜಿ ಬಾರಿ ಬೇಜಾರಾಪುಂಡು. ಕೆಲವುದಕ್ಲು ಕೇನಂದೆ ಕೆಲವೊಂದು ಆಕುಚ್ಚಿ ಅಂಚ ಪಂದ್ ಪೋಪಿನಲ ಉಂಟು. ಎಲ್ಲ ಬಾಲೆಗ್ ದಾಯಕ್ ಆಪುಂಡು? ಎಂಕ್ಲೆಗ್ ಇತ್ತೆ ಆಕಂಡ ಇಂಚ ಆಪುಂಡು. ಅವು ಮಾತ್ರ ಮಸ್ತ್ ಕಮ್ಮಿ ಮಲ್ಪೊಡು ಎಂಕ್ಲು. ಇಂದು ನಾಯ್ಕ್ ಸಮೇತ ಇಲ್ಲದ ಬೆಡ್ರೂಮ್ ದೀಪೆರ್. ಅವೆನ್ ಪೂರ ಇತ್ತೆ ಎಲ್ಯ ಜೋಕುಲು ತೂನಗ ಇತ್ತೆ ಅವು ದುಂಬುದಕ್ಲೆಗ್ ಪೂರ ಪೆಟ್ಟು ತಿಂದುಲ ಗೊತ್ತಿತ್ತುಂಡು, ತಿಂದುಲ ಗೊತ್ತಿಲ್ಲ. ಇತ್ತೆದ ಜೋಕುಲೆಗ್ ಪೆಟ್ಟು ತಿಂದು ಪೂರ ಗೊತ್ತಿಜ್ಜಿ. ಅಂಚ ನಮ್ಮ ಅವು ಆಕುನಗ ಎಲ್ಯ ಜೋಕುಲೆಗ್ಲ ಪನೊಡು, ನಮ್ಮ ಏರ್ ತೂಂಡ ಪೆಟ್ಟು ಹಾಕುನಗ ಹಾಕೊಚ್ಚಿ. ಅವುಲ ಒಂಜಿ ಐಕಲ ಒಂಜಿ ಬೇಣೆ ಆಪುಂಡು. ಅವು ಒಂಜಿ ಎಣ್ಣೆಲ ಕೊಡು, ಅವು ಎಣ್ಣೆಲ ಕೊಡು ಇಂಪಾರ್ಟೆಂಟ್. ದಾಯೆ ಪಂಡ ನನ ಎರು ಕಟ್ಟೊಡಂಡ ಬೊಕ ಇಂಟ್ರೆಸ್ಟ್ ಮಸ್ತ್ ಜನಕ್ ಉಂಡು. ಅಂಡ ಪೂರೆರೆಕ್ಲ ಕಟ್ಟೆರೆ ಆಪುಜಿ. ಅಂಡ ಎಲ್ಲೆ ಟ್ರೈ ಮಲ್ಪೆರ್ ಕೆಲವು. ಬೊಕ ಯಾನ್ ಒಂಜಿ ಪನ್ಪಿನಿ, ಏತ್ ಮಲ್ಲಕ್ಲೆಗ್ ಮರ್ಯಾದೆ ಕೊರ್ಪೆರ್ ಅಂಚ ಎಲ್ಯ ಎರುತಾಕ್ಲೆಗ್ಲ ಮರ್ಯಾದೆ ಕೊರೊಡು. ಅಕ್ಲೆಗ್ ಅವ್ಲು ಗಂತ್ಡ್ ಬುಡ್ನಗ ಯಾನ್ ತೂವೊಂದುಲ್ಲೆ, ಕೆಲವು ಸರಿ ಗೊಬ್ಬೆ ಪಾಡ್ನು ಅಕ್ಲೆಗ್ ಬೇಗ ಮಲ್ಪುಲೆ. ಮಲ್ಲಕ್ಲೆಗ್ ಏರ್ಲ ಪಾತೆರ್ನಕ್ಲು ಇಜ್ಜೆರ್. ಅಕ್ಲು ಇಂಚಿನ ಮಲ್ತ್ಂಡಲ ಪೂರ ಮೀಟಿಂಗ್ ಡ್ ಪಾತೆರು. ಎಲ್ಲಿ ಅಕ್ಲು ಬನ್ನಗ ಪಾಪ ಎಲ್ಲಿ ಅಕ್ಲು ಮಾತ್ರ ಸುಧಾರ್ಸದು ಪೋಪೆರ್. ಮಲ್ಲಕ್ಲು ದಾಲ ಅಕ್ಲೆನ ಎರು ಬನ್ನಗ ಲೇಟ್ ಆಂಡಲ ಅಕ್ಲು ತರೆ ಅಂಚಿದ್ ಇದು ಮಣಿ ಪಂದೆ ತರೆ ತಿರ್ತು ಮಲ್ತುದು ಕುಲ್ಲುವೆರ್. ಗೊತ್ತುಂಡತ್ತೆ ಪೂರೆರೆಕ್ಲ ಒಂಜೆ ಲೆಕ್ಕ ಮಲ್ತದು ಸಮಾನ ಆದ್ ನಮ ಕಮಲ ಮಲ್ತನ ನನಲ ಎದುರು ಕಮಲ ಬಾರಿ ಎಡ್ಡೆ ಆಪುಂಡು ನನಲ ಇಂಟ್ರೆಸ್ಟ್ ಆಪುಂಡು ನನ ಗೊತ್ತಿಜ್ಜಿ ನಮಕ್ ಸ್ಪಾನ್ಸರ್ ಬರಿಯರ್ಲ ಆವು ಕ್ರಿಕೆಟ್ ಟೀಮ್ ಲೆಕ್ಕ ದಾಯ ಬರಿಯರೆ ಆ ದಾಯ ಬರಿಯರೆ ಸಾಧ್ಯ ಇಜ್ಜಿ ಎಡ್ಡೆ ಎರುತ್ತನ ಸ್ಪಾನ್ಸರ್ಲ ಬರುವೆರ್ ನನ ಅವ್ಲ ಸುರು ಆವು ಅಂಚಾದ್ ನಮ ಈ ಕಮಲೊಡೊಂಜಿ ಬಾರಿ ಜಾಗ್ರತೆ ಮಲ್ತುಂಡ ನಮ ಫ್ಯೂಚರ್ಗ್ ಬಾರಿ ಎಡ್ಡೆ ಉಂಡು ಎನ್ನಲ ಸರ್ ಈರ್ ಬಣ್ಣ ಸರ್ ಈರ್ನ ಒಪಿನಿಯನ್. ಈರ್ ಇರುತ್ತ ಕೈತಾಲೆ ಇಪ್ಪುನ ಈರೆಗ್ ಜಾಸ್ತಿ ಐತ ಬಗ್ಗೆ ಅನುಭವ ಇಪ್ಪುಡು ಐತ ಬಗ್ಗೆ ಪನ್ಪುನ ಎರು ಕಟ್ಟೊಲಿ ದಾದ ಗೊತ್ತಿಲ್ಲ ಇತ್ತೆ ಪ್ರೀತಿಡ್ ಒಂಜೊಂಜಿ ಟೀಮ್ ಮಲ್ತದ ಹೌದು ಅಂಚ ಕಟ್ಟುಂಡ ಅಪಗ ಜವನೆರ್ಲ ನಮ್ಮ ಗಿಡಪ್ಪುನ ಅಲ್ತಾಕುಲ ಒಂಜಿ ಜವನೆರ್ಲ ಇಂಜಿ ಫ್ರೆಂಡ್ಶಿಪ್ ಪನೊಂದು ಫ್ರೆಂಡ್ಸ್ ಕಟ್ಟದ್ ಇಂಟ್ರೆಸ್ಟ್ ಬರ್ಪೇರು ಅಪಗ ಮುಕ್ಲೆಗ್ ನಮ್ಮ ನನದ ಪುಟ್ಟುನ ಜೋಕ್ಲೆಗ್ ಎರುಲೇನ ಒಂಜಿ ತೂಯರೆ ತಿಕ್ಕು ಅಕ್ಲೆಗ್ ಇಂಚನೆ ಒರಿಯರೆ ಕಟ್ಟುಂಡ ಬೊಕ ಜವನೆರ್ಲ ಒಲ್ಲ ಕೆಲವು ಕ್ರೀಡಾ ಎಕ್ಸರ್ಸೈಸ್ ಇತ್ತ ಅಂದ್ ಸಾಧಾರಣ ಇಂಟ್ರೆಸ್ಟ್ ಇತ್ತೆ ಇನ್ನು ಶುರು ಮಲ್ತಿನ ನನ್ನಲ್ಲ ಜವನೆ ರೆಡಿ ಕೆಲವು ಜನ ಪಣೊಂದಿತ್ತೆರ್ ನಿಕಲ ಇನ್ನು ಇಜ್ಜ academy training academy interest ಉಲ್ಲೆರ್ ಅಂದ್ ಅಂಚೆ ಕೆಲವು ಒಂಜಿ ಕಂಜಿಲು ಪೂರ ಕಟ್ಟದ ಅಂದ್, ಅಂದ್. ಈ ಸರ್ತಿ ಅಕುಲೆ ಮಸ್ತ್ ಕಟ್ಟಿ ಜವನೆರ್ ಕಂಜಿಲು interest ಉಲ್ಲೆರ್. ಕಟ್ಟಿನೆಟ್ ಬಾಕಿದಕ್ಲೆ ಪೂರ ಮನವಲ್ಲ ಇಂಟ್ರೆಸ್ಟ್ ಬರ್ಪುಂಡು ಕಮಲ ಕುಟ್ಟೋಡು ಮಲ್ಲಕ್ಲೆನ ಎಲ್ಯಕ್ಲೆನ ಪೂರೆರ್ನ ಪಾತೆರ ಕೇನೋಡು ಕೆಲವು ಸೀದಾ ಡಿಸಿಷನ್ ಕೊರ್ಪೆರ್ ಕಮಲ ಇತ್ತೆ ಎದುರು ಗೊತ್ತಾಪುಜಿ ಅಂಡ ಪಿರ ಡಿಸಿಷನ್ ಕೊರ್ಪೆರ್ ಮಲ್ಲಕ್ಲು ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಅಂಡ ಡಿಸಿಷನ್ ಪೂರೆರ್ನ ಸೇರ್ದ್ ದೆತೊಂಡವು ಬಾರಿ ಡಿಸಿಷನ್ ಮಲ್ಪುವೆರ್ ಸ್ಪೆಷಲಿ ಯಾನ್ ಸತ್ಯ ಬೊಕ್ಕ ಅವು ಪನ್ಪೆ ತೂಯಿನ ಕಡಂಬೆ ನಿಭಾಯಿಸುಜೆರ್ ಕಡಂಬೆರ್ ಆರೊಂಜಿ ನ್ಯೂಟ್ರಲ್ ಆದ್ ಉಲ್ಲೆರ್ ಈತ್ ಮುಟ್ಟ ನ್ಯೂಟ್ರಲ್ ಆದ್ ಇತ್ತೆರ್ ಕಮಲ ಕೂಟ ಆರು ಮಸ್ತ್ ಮಲ್ತುದೆರ್ ಅವು ನಮ್ಮ ಭೀಷ್ಮೆರುಂದಾರೆ ಅಂದ್ ಅಂದ್ ಆರು ಮಸ್ತ್ ಮಲ್ತುದೆರ್ ಅರೆಕ್ ಯಾನ್ ಪನ್ಪಿನ ಪೂರೆರ್ದ್ ಸೆಲೆಕ್ಟ್ ಅರೆಕ್ ಮರ್ಯಾದಿ ಕೊರೊಡು ಎನ್ನಲ ಕೊಡು ಬೊಕ್ಕ ಆ ರೀತಿ ಪ್ರಾಂಡಲ ಪ್ರಾಯಡ್ಲ ಬರ್ಪೇರತ್ತ ಆರ್ ಆಡ್ಲ ಬರ್ಪೇರು ಬೊಕ್ಕ ಕೆಲವು ಕಾಮೆಂಟ್ರಿ ಕೇನ್ನಗ ಬಾರಿ ಖುಷಿಲ ಆಪುಂಡು ಅವಂಜಿ ಬೇತನೆ ಆ ಟೈಮ್ ಬಣ್ಣಗ ಖುಷಿ ಇಂಕ್ಲೇಕ್ ಕುಲ್ಲೆರೆ ಆಪುಂಡು ಒಂಜಿ ರೋಮಾಂಚನ ಆಪುಂಡು ರೋಮಾಂಚನ ಆಪುಂಡು ಬೊಕ್ಕ ಅಂದ್ ಅವು ಚಾನ್ಸ್ ಬರ ಗಿಡನಗ ಇಡನಗ ಬೊಕ್ಕ ಬಾಕಿ ದಕ್ಲ ಕೆಲವೊಬ್ರು ತೂಲ ಏತಿ ಎಡ್ಡೆ ಎಡ್ಡೆ ಎರ್ಲು ಪಾರೊಂದು ಉಪ್ಪುನಗ ಅವು ಖುಷಿಯೇ ಬೇತೆ ನಮ್ಮ ಬುಡ್ದುಲ ಬೇತೆ ಎರು ಒಂಜಿ ಕಾಂಪಿಟೇಷನ್ ಬಣ್ಣಾಗ ಇಂಕ್ಲೆ ಖುಷಿ ಆಪಿನೇ ಬೇತೆ ಹೋಯ್ತು ಎರುಕು ನಮ್ಮ ಎರುಕು ಮರ್ಯಾದೆ ಕೊರ್ಂಡ್. ಅವು ಅವು ಇಂಪಾರ್ಟೆಂಟ್ ಇದು ಸರ್ ಅವರ ಕಂಬಳದ ಕೆಸರು ತಾಗಂಡ ಕಂಬಳ ಬುಡ್ರ ಪೂಜೆ ಪಂಡ ನಿಕ್ಲೆ ಉದಾಹರಣೆ ಇಕ್ ಪಂಡ ಕಂಬಳ ಯಾವ ಬಂದು ಅಂತಾಯಿರು ಅವಳ ಒಂಜಿ ಒಂಜಿ ತಿಂಗಳು ರಡ್ಡು ತಿಂಗಳು ಈ ಪೊಸ ಇರು ಪಂಡ ಸ್ವಾಮಿ ತಮ್ಮ ಕುಂಬಾಸಿದ ಅವಳ ಅಲ್ಪ ಅವು ಬಡ್ಕಾಡಿ ಬಾರಿ ಪುದರ ಮಲ್ತನ ಇರ್ಲು ಪುಟ್ಟೆಲ ಕಾಟಿಲ ಅವುಲ ಪತ್ತನ್ ಬತ್ತಾರೆ ಎಂಕುಲು ಕಮಲ ಮಿಕ್ಕೆಲ ಅಂದ್ ಬೊರ್ಚಿಯೇ ಬಂದ್ ಉಂತದ ಬೊಕ್ಕಾರ ಸ್ವಾಮಿದವನು ಪದವ ಕಣ್ಣ ಯಾನ್ ಅವರು ಆರು ಕಂಜಿಲು ಮಾತ್ರ ಮಲವಲ್ಲ ರೇಟ್ ಕೊಡೋನಿತ್ತಾರೆ ಅವ್ಲು ಏರ್ಲ ಆತ ರೇಟ್ಗ್ ಅದು ಎತ್ತೊನ್ನ ಪೊಸಿಷನ್ ಅತ್ತು ಪರವಾರ್ದು ಜೊತೆ ಬೊಕ್ಕ ಎಂಕುಲು ಬಂಡೆ ಪದವ ಗಣ್ಣ ನಾನು ಕೊಡ್ತೇನೆ ಮಾರಿ ಬಂಡೆ ಆಲ್ ಅರ್ನನ್ ಎಂಕುಲ ಮಾರಿ ಅರೆ ಕೊಂಚ thanks ಪನೋಡು ಯಾನ್ ಸಂತೋಷ್ ಪೂಜೆ ಸಂತೋಷ್ ರೇ ಅರೆ ಕೊಂಚ ಯಾಪಲ thanks ಆರು ಆರ್ ಮಲ್ಲೇರನ್ ಕೊರ್ಪೆ ಕಂಜಿಲನ್ ಕೊರ್ಪುಜಿ ವಣದಿತ್ತೇರ ಬೊಕ್ಕ ಎಂಕ್ಲೆ ಗಂಡ ಆರ್ ಕೊರ್ಪೆ ಮಂಜುಡ ಪಂಡೇರ್ಗೆ ಪದೋಗ ನಾನು ಕೊಡ್ತೇನೆ ಅವರು ಕಂಬಳ ನಿಲ್ಲಿಸಬಾರದು ನಾನು ಕೊಡ್ತೇನೆ ಅವರು ಬನ್ನಿ ಮಾತು ಅವ್ರು ಮಾತನಾಡ್ಲಿ ಒಂಡೇರು ಅಂಚೆ ಯಾನ್ ಬೊಕ್ಕ ಪೋಯೆ ಯಾನ್ಲ ಅರ್ಧ ಮನಸ್ಸಿಡೆ ಪೋಯಿನಿ ಪೋಯೆ ಬೊಕ್ಕ ನಮ್ಮ ಮಧು ಒಂದ್ ಇತ್ತೆರ್ ಆರು ಎಣ್ಣನ್ ಬಾರಿ ಇದು ಮಲ್ತೆರ್ ಪಾವಂಜಿದಾರೆ ಅಂದ್ ಮಧು ಅಂಡೆ, ಮುಲ್ಕಿ ನಿಗ್ಲೊಟ್ಟು ಮಧು ಬರ್ಪೇರ್, ಅಂದ್ ಅಂದ್ ಮೇನ್ ಆರೇ ಕಾರಣ ಇಂಕ್ ಪಣೋಲಿ ಪುಟ್ಟಗಾಟಿ ಅವ್ರು ಕೊರ್ಪುಜರ್ ವಂಡೆ ಯಾವಂಡೆ ಅಕ್ಲು ಕೊರ್ಪುಜರ್ వండే ಎಂకులు ಇಂಟ್ರೆಸ್ಟ್ ಪೋತಿಜೆ ಯಾರ್ಲ ಬಕ್ಕಾರು ಬಂಡೇರು ನೀವು ಹೇಳಿ ಬೊಕ್ಕ ಅದ್ರಲ್ಲಿ ಮಲ್ಲ ಇನ್ನು ಮಂತಿಜಾರು ಅವು ಪನ್ನಿನದಲ್ಲ ರೇಟ್ ಪಂದಿಜಾರು ಇದು ರೇಟ್ ಕೊರಿಯಾ ಬೊಕ್ಕ ಇರುನ್ ಕೊಣಲೆ ಪಂಡೇರು ಬಾರಿ ಖುಷಿಡ್ ಖುಷಿಡ್ ಬುಡ್ದು ಕೊರಿಯ ರಡ್ಡ್ ಮೆಟ್ಲ್ ಯಾನ್ ರಡ್ಡ್ ಮೆಡ್ಲ್ ಮಲ್ತನ್ ಈ ಸರ್ತಿ ಐಕ್ ಈ ಸರ್ತಿ ಪದಿಮೂಜಿ ಮೆಡ್ಲ್ ಆತನ್ ಅವ್ಲು ಅವ್ಲು ಮೂಲೊಂಜಿ ನಾಲ್ ಐನ್ ಮೆಡ್ಲ್ ಆತನ್ ಪರುಪಾಡೆ ಜನ ಚಾಂಪಿಯನ್ ಅನ್ನ ಅವ್ವೆ ಇಂದುವೆ ಇಂದುವೆ ಇತ್ತು ಇದು ಬರ್ಪಿ ಸರ್ತಿದ ದಾದ ಪ್ಲಾನ್ ಸರ್ ಪಂಡ ನಾಯರಡ್ ಗಿಡ ಪರ ಡಿಸೈಡ್ ನಮ್ಮ ಮಲ್ತಾರ ನಾರಡ್ಲ ಉಲ್ಲ ಬಲ್ಲುಡ್ಲ ಉಲ್ಲ ಮಲ್ಲುಡ್ಲ ರಡ್ಡೆಟ್ಲ ಉಲ್ಲ ಒಂಜಿ ಖುಷಿಗ್ ಒಂಜಿ ಖುಷಿಗ್. ಕೊಡಂದ್ ಆತೆ ಗಿಡಪ್ಪನವ್ರು ಯಾರೇನ ಮಂಜುನಾಥ್ ಗೌಡ್ರ ಮಂಜುನಾಥ್ ಗೌಡ್ರು. ಮಂಜುನಾಥ್ ಮಂಜುನಾಥ್. ಆ ಇರು ಸೆಟ್ ಆತು ನಾರಿ ಮಂಜುನಾಥ್ ಗೌಡ್ರು ಹ್ಮ್ ಹ್ಮ್ ಕೊಲೆ ಅಂಚ ಬೊಕ್ಕ ನಮ್ಮ ಏರಿಯಾಗ್ಲಿಂದ ಆತ ಪ್ರೀತಿ ಹಿಡ್ಕೊಂಡು ಉಲ್ಲೇರ್ ಮುಂಚೆದಲ್ಲ ಅಂದ್ ಪ್ರೀತಿ ಅವೇ ಪಟೊಂದು ಪೂಪುನಿ ಹ್ಮ್ ಹ್ಮ್ ಅವೇ ಚಟ್ನಿ ಅವೇ ನುಪ್ಪು ಅವೇ. ಪೂರ ನಮಕ್ ದಿಕ್ಕಿನ ಮೆಡಲ್ ಸರ್ ಪದವ ಕರ್ನಾಟಕ ದಿಕ್ಕಿನ ಮೆಡಲ್ the ಪ್ರಶಸ್ತಿ ಪತ್ರ ದೊಂಬು ಇಂದು ಎಕ್ಕಡಾರ್ ಪಂಡಿರ್ ಪ್ರವೀಣರ್ ಗಿಡೈನ ಪ್ರವೀಣ ಗಿಡ ಹಾ. ಇನ್ನು ಉದಯವಾಣಿ ಪೇಪರ್ ಅಡ್ಲ ವೈದಿನಿ ದೂಜ ನೆಟ್ ದೂಜಿ ಎಂದು ಇಂದು ದೂಜೆ, ಇಂದು ಕಾಟಿ. ವಿನ್ಸೆಂಟ್. ವಿನ್ಸೆಂಟ್ ಅಲ್ಲಿ ಬದ ಎಂಗುಲ್ ದೇತೋ. ಇಂದು ಪೂರ ಅಪ್ಪಗವರ ಪ್ರಶಸ್ತಿ ಪತ್ರ ಅತೆ. ಪ್ರಶಸ್ತಿ ಫುಲ್. 2015 ಕಟ್ಪಾಡಿ ಮೂಡು ಪಡು. ಇಂದು ಲವಕುಶ ಮಿಯಾರು. ಇಂದು ಸುರತ್ಕಲ್, ಸುರತ್ಕಲ್ ಕಂಬಳ. ಸುರತ್ಕಲ್. ಹಾ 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 ಹಗ್ಗ ಹಿರಿಯ. ಹಿರಿಯ. ಇಂದು ಪ್ರಶಸ್ತಿ. ಹಾ ಹಾ ಕೆಲವರ ಇಂದು ಪ್ರಶಸ್ತಿ. ಪ್ರಥಮ ಪ್ರಶಸ್ತಿ ಇಂದು ಕಾಂತಾಬಾರೆ ಬುದ್ಧಬಾರೆ ಐಕಳದ. ಇಂದು ಪೂರ ಪ್ರಶಸ್ತಿ ಪತ್ರಲು. ಇಂದು ಒಂಜಿ ಇರ್ ಬಂಡಾರು ಅಪಗ ಇಂಚತಿ ಕೊಂಡಿತ್ತುಂಡು ಅದೇ. ಅಂದ್ ಅಪಗ ಹಗ್ಗದ ಹಿರಿಯ, ಅಂದ್. ಹಗ್ಗ ಹಿರಿಯ ಕಕ್ಕೆ ಬದದು 7ನೇ ವರ್ಷದ. ಇಂದು ಚಿಕ್ಕನ. ಪೂಜೆ ಅವು ಮುರಣೆ ಸನ್ಮಾನ. ಹಾ ಹಾ ಸನ್ಮಾನದ. ಇಂದು ನಮ್ಮ ಪುತ್ತೂರ್ದ. ಪುತ್ತೂರ್ದ. ಪುತ್ತೂರ್ದ ಜೋಡುಕರೆ ಕಂಬಳ 2023. ಪೂರ ಎಟ್ಲ ತಿಕ್ಕುದಿನಿ. ತಿಕ್ಕದುಂಡು ಪುತ್ತೂರು ತಿಕ್ಕನ ಮಲ್ಲ. ಪುತ್ತೂರು. ಪುತ್ತೂರು ತಿಕ್ಕದನು. ಇನ್ನು ಬಂಡಾರ ಕಡೆ ಪಂಡ ಮಲ್ಲ. Prize. ಆದಿನ ಮಲ್ಲ ಕಾರು ಪಸಂದ್ ಬೋದಿದ್ದಾರೆ. ಕೊಡ್ತಿನಾರು ಕೊಣದಿತ್ತೆ ಯಾನೆ ಎಣ್ಣಂದೆ ಕೊಡತೀನಿ ಅದಿನ ಸುರು ಕೊಣಪುಣಿ. ಆದ್ರೆ ನೆವು ಮಲ್ಲ ಪ್ರೈಸ್. ಇಜಂಡ ಬೇರೆ. ಡಿಸೈರ್ ಕೊಡೋದಿತ್ತೆ. ಬುಕ್ ಇಂದು ಮುರಾಣಿ ನಮಕ್ ದಿಕ್ಕನ ಪ್ರಥಮ ಸುರು ಬಹುಮಾನ. ಅಂದ್ ಈರ್ನ ಸುರು ಹೊಸ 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 ಜೋಡಿಗ್. ಕಾಟಿಲ. ಬಂಟ್ವಾಳ. ಪುಟ್ಟೆಲ. ತಿಕ್ಕದನ. ಕಾಟಿಲ ಪುಟ್ಟೆಲ. ಕಾಟಿಲ ಪುಟ್ಟೆಲ. ಇನ್ನು ಒಂಜಿ ಆಯ್ನ ಅಭಿಮಾನಿ ಒಂಜಿ ಜವಾನಿ. ಕೊಟ್ಟ ಬುಡ್ಪ. ಪೂಜನ ಅಭಿಮಾನಿ ಆತ. ಎಲ್ಲೆ ಜವಾನಿ. ಅಗೇರ. ಬಾರಿ. ಇಶಾನ್. ಎಲ್ಲೆ. ಅಗೇರ. ಆಯ್ನ ಎನ್ನಲ್ಗ ಆಜಿನ 7ನೇ ಕ್ಲಾಸ್ ಇಡ್ತೀನಿ ಬುಡ್ಪೋಯ್ನ ಅಪಗ. ಬುಡ್ಪಾಯಿನ. ಸ್ಟಾರ್ಟ್ ಮಾಡ್ತೀನಿ ಇಂದು ಟ್ರೋಫಿ. ಟ್ರೋಫಿ. ಅಪಗ ಈ ಜನ ನಮ್ಮ ರಾಸಿ ತುದು ಅಂದ್. ಅಪಗ ಫಸ್ಟ್ ಟ್ರೋಫಿ ತಿಕ್ಕೊಂಡು ಇಜ್ಜಾನ. ಇಜ್ಜಾನ. ಇಂದು ಮಾತ್ರ. ಇಂದು ಮಾತ್ರ. ಈ ಸುರು ಪ್ರಶಸ್ತಿ ಅವ್ಲು ಪತ್ರ ಎಲ್ಲ? ಪ್ರಶಸ್ತಿ ಪತ್ರ ಎಲ್ಲ ಬಕ್ಕ. Gold. ಖಾಲಿ ಕಾಯಿನ್ ತಿಕ್ಕೊಂಡಿತ್ತು ಸುರುಟು. ಹಾ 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 ಬಕ್ಕ ಪ್ರಶಸ್ತಿ ಪತ್ರ ಎಲ್ಲ ಅವ್ಲು. ಇಂದು ಕಟ್ಪಾಡಿ ಸಿಕ್ಕದನ ಅದ. ಸುರು ಸ್ಟಾರ್ಟ್ ಮಾಡ್ತೀನಿ ಆರ್ ನಮ್ಮ ಡಾಕ್ಟರ್ ಆರ್ನ ಎರ್ಮಲ್ಲರ್ ನಮಗೆ. ಹಾ ಹಾ ಚಿಂತನೆ. ಆ ಚಿಂತಾನೆ ಹೆಗ್ಡೆ ಯಾರು ಹಾಸ್ಪಿಟಲ್ ಹಾ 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 ಅಕ್ಕಲ ನೆಟ್ಟು. Okay okay, Tunga hospitals Mumbai. ಅಲ್ಪ ಉಂಟು, sponsored by Tunga hospital Mumbai. Are trophy ಶುರು ಮಾಡ್ತಿ ಬಕ್ಕ ಬಕ್ಕ ಟ್ರೋಫಿ ಶುರು ಆಂಡ್. ಶುರು ಒಂಜಿ ಫಲಕ ಇಂದು ಅಂತ ಅಪರೂಪತೆ ಇತ್ತು ತಿಕ್ಕು ಜಿಂಚಿನ ಫಲಕ ಪೂರ. ಇಂದು ಸ್ನೇಹ ಕೂಟದ. ಆ ಸ್ನೇಹ ಕೊಟ್ಟ ಅವಳು. ಕಂಬಳ ಮಿಜಾರ್ಡ್. ಕೂಟ, ಮಿಯಾರ್, ಮಿಯಾರ್ಡ್. ಮಿಯಾರ್ಡ್. ಮೇರು ಬೋರ್ ಕಟ್ಟೆದಾರ ಶುರು ಮಲ್ತಿನಾರ್. ಹಾ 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 ಅಪಗ ಇಂಗ್ಲ ಸೆಕೆಂಡ್ ಪ್ರೈಸ್. ಮಿಯಾರ್ ಬಲಿಪರ ಮನೆ ಜಗತ್ಪಾಲ್ ಜೈನ್ ಇವರ ಸವಿನ. ಕಮಲ ಇತ್ತು ಜೊತೆ ಆರ್ ಒಂಜಿ ಸ್ನೇಹ ಅಪಗ ಕೊಟ್ಟ. ಮಲ್ತನೆ. ಹಾ, ಅಪಗ ಆರ್ ಒಂಜಿ ಸ್ನೇಹ ಕೊಟ್ಟ ಐಟ್ಲ ಇಂಗ್ಲಿ ಮೆಡ್ಲ್ ದಿಕ್ಕುದು. ಹ್ಮ್ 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 ಅವ ದೂಜೇನ ಅಪಗಲ. ಆ ದೂಜೆನೆ ಅವು. ಬೇಲೂರು ದೂಜೆ ಎಲ್ಲ. ಕನ್ನಡ. ನಮ್ಮ ಭಟ್ರನ ನಮ್ಮ ಏರಿಮಾರು. ಹಾ, ಗೋಪಾಲಕೃಷ್ಣ ಭಟ್. ಅರ್ನ ಏರುಲ ಪಾಡ್ನಿ. ಅಂಚ ಇಂದು ಪೂರ ಬುಕ್ಕ ಇಂದು ಪೂರ ಈ ಸರ್ತಿದ ಪಂಡ ರಿಟೈರ್ಮೆಂಟ್ ಆಯ್ ಬುಕ್ಕನ ಪೂರ. ಇಂದು ಅವು ದುಂಬು. ದುಂಬು ಅವು 22. ಕಂಡು. ಇಂದು ಪೂರ ಪೋಯ್ ಸರ್ತಿದ. ಅವು ಪೂರ. ಇಂದು ಬಳ್ಕುಂಜದ. ಪೂರ ರಿಟೈರ್ಡ್. ವೇಣೂರು, ಇಂದು ಮಂಗಳೂರು. ಶ್ರೀನಿವಾಸ್ ಕಾಲೇಜ್. ಹಾ, ಶ್ರೀನಿವಾಸ್ ಕಾಲೇಜ್ ಡಾಂಡ್. ಕಾಲೇಜ್ ಬೊಕ್ಕ ಫ್ರೆಂಡ್ಸ್ ಅವು ಅಕುಲು. ಇಂದು ಒಂದು ಗುರುಪುರ ಮೂಳೂರು ಅಡ್ಡೂರ್ದ. ಅಂದ್. ಮರೋಳಿ. ಅಂದ್ ಮರೋಳಿ ಆಯ್ತಾ ಸ್ಟಾಂಪ್ ಎಲ್ಲ ಮಲ್ತಿದ್ದೇವೆ. ಜಪ್ಪು ಸ್ಟಾಂಪ್ ಒಳ್ಳೆ ಮಲ್ತು ನಾವು. ಅವು ಗುರುಪುರಡು. ಗುರುಪುರ ಅತ್ತೆ. ಮೇರ್ ಓಪನ್ ಮಾಡ್ತೀನಿ. ಉಪ ಮುಖ್ಯಮಂತ್ರಿ. ಹಾ ಹಾ ಡಿ ಕೆ ಶಿವಕುಮಾರ್. ಇಂದು ಶಕ್ತಿನಗರ ಘಟಕ. ನಮ್ಮೈತೆ ಪದವು ಕರ್ನಾಟಕದ ಕಿದೆತ್ತ ಪಿದವಿಲ್ಲ ನಮ್ಮ ಫೇವ್ರೇಟ್ ಇಯರ್ ಮಾತೇರಲ್ಲ ಫೇವ್ರೇಟ್ ಇಯರ್ ಚಾಂಪಿಯನ್ ದೂಜಿ ಪಲ್ಲೆ ರಡ್ಡು ಪಾತೇರ ಈರ್ನ ಮುಖ ದೂಜನ. ದೂಜನ ಬಗ್ಗೆ ಪನ್ಪುನಾಂಡ ಮಸ್ತ್ ಮೆಮೊರೀಸ್ ಉಂಡು. ನಮ್ಮ ದೂಜನ ಎಲ್ಯ ಬಾಲೆ ಕಂಜಿಡ್ದು ತೂವೊಂದುಲ್ಲ. ಇನಿತ ದಿನ ಮುಟ್ಟ ನಮ್ಮ ದೂಜೆ ಫೇವರೇಟ್. ಓಡೆ ಪೊಂಡಲ ದೂಜನ ಅಭಿಮಾನಿಲು ಮಸ್ತ್ ಉಲ್ಲೇರು. ಇಂಚ ಒಂಜಿ ರಡ್ಡು ವರ್ಷದ ದೂಜನ ಒಂಜಿ ಕೆಲವು ಇನ್ಸಿಡೆಂಟ್ ಆದುಪ್ಪ ಅವು ಪೂರೈಗ್ಲ ಗೊತ್ತುಂಡು. ದಾಲ ಮನ್ಪರ ಆಪುಜಿ ಆಂಡಲ ದೂಜೆ ಇತ್ತೆ ನಮ್ಮೊಟ್ಟಿಗೆ ಉಲ್ಲೆ, ಅವು ಒಂಜಿ ನಮಕ್ ಮಸ್ತ್ ಖುಷಿ ಉಂಡು. ನನ್ನ ನನ್ನ ಇಂಚ ಎರುಪುರ ಬಣ್ಣಗ ಇಂಚ ಪುರ ಏರ್ಲ ಮಲ್ಪೆರ್ಲ ಬಲ್ಲಿ ಆರ್ಲ ಬಲ್ಲಿ ಎಂಕುಲು ಅವೇ ಎಂಕುಲು ಒಂಜಿ ಪ್ರಾರ್ಥನೆ. ಪಂಡ ಸ್ಲೋ ಪಾಯ್ಸನ್ ಆಯ್ನ ಪಂಡ ಕೆಲವರು ಪನ್ಪೇರು ಮಾಟ ಮಲ್ತನೆ ಅವು ಪೂರ. ಮಾಟ ಪುರ ದಾಲ ಇಜ್ಜಿ, ಸ್ಲೋ ಪಾಯ್ಸನ್ ಏರ ತಿನ್ಪಾಯಿನಿ ಇಜ್ಜಿ ನಾವು ತಿನ್ನಿನಿ ರಡ್ಡೆತ್ತ ಒಂಜಿ ಪಂಡ ಹೂ ಒಂದು ಕರೆಕ್ಟ್ ಪಂಡ್ರ ಆವಂದತೆ ನಮ್ಗೆ ಗೊತ್ತಿಜ್ಜ ನಮ್ಮ ಪಂಡ್ರೆಲ್ಲ ಬಲ್ಲಿ ಅವನು 90% ತಿನ್ಪಾಯಿನಿ 10% ಒಲ ತಿಂದು ಬೋತು ನಾವು ಹಿಂಗ್ ಗೊತ್ತಿಜ್ಜಿ. ಡೈಲಿ ಆಕ್ಟಿವಿಟೀಸ್ ಪೂರ. ಅಂತೆ ಅಂತೆ ಕರೆಕ್ಟ್ ಇಂದು ಪೂರ ಉಂಡು. ಇತ್ತೆ ಬೇತೆ ಕಂಬಳದ ಏರು ಎಂಚ ಉಲ್ಲ ಅಂಚನೆ. ಹಾ, ಈಗ ಉಂಡು ಆಕ್ಟಿವ್ ಉಂಡು. ಖಾಲಿ ಎದುರ್ದ ಕಾರ್ ಮಾತ್ರ ಏನ ಜಾಸ್ತಿ ಇಂದು ಆಪುಜಿ ಅಂದ್ ಆತೆ ಸ್ಟೆಪ್ ದೆಪ್ಪರೆ ಒಂತೆ ಬಂಗ ಆಪುಂಡು. ಬೊಕ್ಕ ದಾಲ ತೊಂದರೆ ಇಚ್ಚಿ. ಬೊಕ್ಕ ಅಪಗ ಇಂಕಲೆ ಕಿದೆಟ್ ದಾಲ ಕ್ಯಾಮರಾ ಗಿಮರ ಪೂರ ದಾಲ ಇತ್ತು ಜೊತೆ ಅಂಚಲ ಎಂಕುಲು ಒಂಜಿ ದಾದ ಪನ್ಪಿನ ಕೆಟ್ಟ ಮೇಲೆ ಬುದ್ಧಿ ಅಂಚ ಎಂಕ್ಲೆಗ್ಲ ಆಂಡ್ ಕ್ಯಾಮರಾ ಪೂರ ಮಲ್ತದ ಪ್ರಯೋಜನ ದಾಲ ಇಜ್ಜಿ. ನನ ಅಲ್ದಾಲ ಏರ್ಲ ಓಡು ಒಂಜಿ ಬಾಯ್ ಬಾರಿಂದಿನ ವಸ್ತುಗ್ ಅಂಚ ಪೂರ ಮಲ್ಪಾಡೆ ಎಣ್ಣ ಎಣ್ಣೊರ್ಲ ಬಲ್ಲಿ ಮಲ್ಪೆರ್ಲ ಬಲ್ಲಿ ಅಂದ್ ಎನ್ನ ಅವ್ವೆ ಒಂಜಿ ಪ್ರಾರ್ಥನೆ, ಬೇತೆ ದಾಲ ಇಚ್ಚಿ. ದೂಜನ ತೂವೊಂದಿಪ್ಪುನ ರೀರ್ ಇರ್ನ ಪುದರ್. ಎನ್ನ ರಾಘವನ್. ಹಾ, ಎಂಚ ಪಂಡ ಡೈಲಿ ದಿನಚರಿ ಎಂಚ ಪುಂಡು ದೂಜಾನ ಇತ್ತೆ? ದಿನಚರಿ ಡೈಲಿ ಪಿದಾಯ ಕಟ್ಟುವ, ಸ್ವಿಮ್ಮಿಂಗ್ ಪೂರ ಮಲ್ಪ. ಆ, ಪೂರ ಮಲ್ಪವರ್ ಇತ್ತಲ್ಲ? ದುಂಬೆ ಎಂಚ ಮಲ್ಪೊಂತ. ಹಾ, ದುಂಬು ಕಂಬ್ಳಗ್ ಕೊನೊನಗೆ ಎಂಚ ಅಂಚನೆ ಇತ್ತಲ್ಲ? ಅಂಚನೆ, ಅಂಚನೆ. ಫುಡ್ ಪೂರ ಅಂಚನೆ ತಿನ್ನೊಂದುಲ್ಲೆ? ಹಾ. ಕುಡು ಪೂರ ಪೂರ ಇದಲ್ಲ ಇಂದಿಜ್ಜಿ. ನಮಸ್ಕಾರ ಹೊಸಲ್ರೆ, ಪನ್ಲೆ ದೂಜಾನ ಬಗ್ಗೆ. ದೂಜೆ ನಿಕಲ್ನ. ಪಂಡ ಬಜಿ ಪಾಪ ಸ್ವಭಾವದೇರು. ಆ ದೂಜೆ ಬತ್ತಿ ಬೊಕ್ಕ ಎಂಕ್ಲೆ ಕಾರಣಕ್ಕದ ಜನಕ್ಲೆನ ಪೂರ್ವಜರುಗಳಿಗೆ ಗುರ್ತಾತ, ಇಜ್ಜಿಡ ಎಂಕಲ ಗುರ್ತ ಇರ್ಲಿ ಈ ಪದ ಕಾರಣಕ್ಕ ಓಲ್ ಪಂದ ಇರಲಿ ಗೊತ್ತಿಲ್ಲ. ಅಂದ್ ಕುಡ್ಲದ ಈ ಒಂಜಿ ಏರಿಯಾಡ್ ಕಿದೆ ಉಂಡು ಪಂಡೇನ ಅಂತ ಆಶ್ಚರ್ಯ ಆಪುಂಡು. ಪೂರ ಸಿಟಿ ಅತ್ತೆ, ಸಿಟಿ ತೋಲ ಈ ಕಿದೆ ಕಂಬಳದ ಹಾ. ದೂಜೆ ವಾ City man. ಸಾಲ್ ತಿಕ್ಕಡ್ ತಿಕ್ಕಂದೆ. City man. City man ಆತೆ, ಸಿಟಿ ಮ್ಯಾನ್ ಆತೆ. ದೂಜೆ ಕಮ್ಮಿಡು ಒಂಜಿ ನಲ್ಲ ಒಂಜಿ ಐನಾಜು ವರ್ಷ ಪಾರ್ದು ಮೆಡ್ಲ ಹಾಕಿ ಇತ್ತಿಂಡು. ನನ್ನ ಎಂಕಲ್ನ ಕೂಡ ಒಂಜಿ ಐನಾಜು ವರ್ಷ ಮೆಡ್ಲ ಉಂಡೆ ನನ್ನ ಪಂಡ್ರೆ ಆಪುಜಿ. ಚಾಂಪಿಯನ್ ಇತ್ತ. ನನ್ನ ಚಾಂಪಿಯನ್ ಇತ್ತ. ಏ, ನಮ್ಮ ಇತ್ತ. ಚಾನ್ಸ್ ಉಂಡು. ಪಡಿಯರೆ ಆಪುಡಿ, ದೇವರನ್ನ ಇಚ್ಛೆ ಮತ್ತು ಅಭಿಮಾನಿನ ಪ್ರೋತ್ಸಾಹ. ಕೈತ ದೇವ್ರದೇಟ್ ಮೆಗ್ಗೆನಕುಲು ಬೈದ ಐಕಾಣಲ ಆಯನ ಆಶೀರ್ವಾದ ಬೊಕ್ಕ ಪೂರ ಅಭಿಮಾನಿನಕಲ್ನ ಆಶೀರ್ವಾದ ಇತ್ತಂಡ ನಮ್ಮ ಅವ್ಲ ದೇವ್ರದೇಟ್ ನಮ್ಮಲ ದೂಜನ ಪುದರ್ಡ್ ಬೊಕ್ಕ ಪುಟ್ಟನಕ್ಲು ಎಂಕಲ ಅಮ್ಮನಲ ಆಶೀರ್ವಾದಡ್ ಅರ್ನ ಪುದರ್ ನಮ್ಮ ಗಿಡ ಒಂದಿಲ್ಲ ಎಂಕ್ಲೆಗ್ ಕಾಂಪ್ ಮಲ್ತದ್ ಎಡ್ಡೆ ರೀತಿಡ್ ಕಂಬಳಗ್ ಒಂಜಿ ಪೋದು ಬತ್ತಿಲಕ ಒಂಜಿ ಖುಷಿಟ್ ಪೋದು ಬಲ್ ಮಲ್ತಿಂಡ ಆಂಡ್. ಸರ್, ಹೊಸ ಯಾರು ಇಂಬೆ ಪುದರ್? ಕಾಟಿ. ಕಾಟಿ ಶ್ರೀ ಸ್ವಾಮಿ ಧಾಮದ. ಹಾ. ಕಾಟಿಲ ಪುಟ್ಟೆಲ್ಲ ಕಂಜಿಲ ಐತೆ ಪರಟುಲ್ಲ. ಪರ್ ಪರ್ ಪಾಡಂದನ. ಹಾ. ಪಾಡ್ದಿಜ್ಜಿ ನನಲ ಬಾಡ ಈ ಸರ್ತಿ ಪಾಡು. ಪಂಡ್ರಾ ಬಜ್ಜಿ ಸ್ವಭಾವ ಪಾಪ ದಾಲ ತೊಂದರೆ ಇಜ್ಜಿ, ದಾಲ ತೊಂದರೆ ಇಜ್ಜಿ. ದತ್ತಿಜ ನನ್ನ ದಪ್ಪೇರುಂಡು ಆಟಿ ಐಬಕ ದಪ್ಪುಂಡು. ಈ ಎಲ್ಲಿಯ ಕಂಜಿಲೆಗ್ ದಪ್ಪು ಅಂತ ಕಮ್ಮಿ ಆಗುತ್ತೆ ಪಂಡ ಮಲ್ಲ. ಅಂದ ನೆಕ್ಕಿತಿ ಜಾಸ್ತಿ ಜೋಕುಲತೆ ಜೋಕುಲೆ ಜಾಸ್ತಿ ಇನ್ನು ಇಜ್ಜಿ ಬೇಲೆ ಕೊರ್ರೆ ಇಜ್ಜಿ. ಲಾಸ್ಟ್ ಒಂಜಿ ಒಂಜಿ ಮೂಜಿ ದಿನ ನಾಲ್ ದಿನ ಒಂಜಿ ಖಾಲಿ ಸುತ್ತು ಎಕ್ಸರ್ಸೈಸ್ ಇತ್ತೆ ನೀಂದ ಒಂದು ಪೂರ ಉಲ್ಲ. ಮುಕ್ಲ ದಿನಚರಿ ಪಂಡ. ಮುಕ್ಕಲೆಲ್ಲ ದಾಲ ಫುಡ್ ಕಮ್ಮಿ ಇತ್ತೆ ಜೋಕ್ಲೆಗತ್ತ ಜೋಕು ಲೆಕ್ಕನೆ ಸಾಂಕೊಣಿ ಎಂಕ್ಲೆ ಒಂತೆ ಐತ ಅನುಭವ ಉಂಡು ಹೆಚ್ಚ ಅವೇನೆ ಲೆಕ್ಕದ ಒಂತೆ ಪಾಡುಂಡು. ಪಂಡ ನಿಕ್ಲ ದೂಜನ ಕಟ್ಟನೆಲ್ಲ ಅವ್ಲ ಬರಟಿತ್ ಬರ್ತದೆ. ಹಾ, ಸೇಮ್. ಡೈರೆಕ್ಟ್ ನಿಕ್ಲ ಮಲ್ಲೇಡಿ ದರ್ಶನ ಲಾಕ್ಲ. ಅತ್ತ ಅತ್ತ. ಪೂರ ಹಾ, ಅಂದ ಎಂಕ್ಲೆ ಅಂದ ಎಲ್ಲೆರ್ದೆ ಅಂಚನೆ ದೂಜಾಗ್ಲ ಅಂಚನೆ ಕಂಜಿಲ್ ಇಡ್ದೆ ನಮ್ಮ ಮಿತ್ತು ಹೋಯ್ನಿ ಮಿತ್ತು ಮಿತ್ತು ಸೀನಿಯರ್ ಮುಟ್ಟಲ್ಲ ಹೋಯ. ಕೆಲವು ಸೀನಿಯರ್ ಅನ್ನ ಮಾರುವೇರು ಇಂಕ್ಲ ಅಂಚೆ ಮಾರಿ ಇಂಕ್ಲ ಒಂಜಿ ಪ್ರೀತಿ ಬರ್ಪುನತಿ ಅವು ಕೊರ್ರೆ ಮನಸ್ಸು ಬರ್ಪುಜಿ ಅವೇ ಪ್ರೀತಿಡ್ ಉಂತುದೀನಿ. ಬೊಕ್ಕ ಎಂಕಲ ಒಂಜಿ ಸೋಲ್ ಪಣೋಲಿ ಅವು ಎಲ್ಲ ನಮ್ಮ ಕೊರಿಯಾ ಎಂಕಲ ಒಂಜಿ. ಫಸ್ಟ್ ಕಂಪ್ಲೇಂಟ್ ಮೆಟ್ಲಿಲ್ಲ. ಆ ಮೆಡ್ಲ್ ಅಂಡ ಅವು ಒಂಜಿ ಏರು ಕಟ್ಟುದಿತ್ತ. ಅಕ್ಲೆಗ್ ಪೂರ ಸಮರ್ಪಣೆ ಮಲ್ತಿಲೆ ಕಾಣ ಒಂಜಿ ಬಹುಮಾನ ಮಲ್ಲ ಅಕಲ ಒಂಜಿ ಪುದರ್ಡ್ ಅಭಿಮಾನಿನಕುಲು ಪುದರ್ಡ್ ಅಕ್ಲೆಗ್ಲ ಮಸ್ತ್ thanks ಪಣೋಲಿ. ಪುಟ್ಟೆ. ಪುಟ್ಟೆ. ಹಾ, ಜೊತೆನೆ ಕಾಣತ್ತೆ. ಜೊತೆನೆ ಸ್ವಾಮಿ ಸ್ವಾಮಿ ದಮದ ಜೊತೆನೆ ಕಣೈನ್ ಆರೆ ಎಂಕ್ಲೆಗ್ ಒಂಜಿ ಪ್ರೀತಿಡ್ ಕೊರಿಯರ್ ಎಂಕುಲ್ಲ ಎಣ್ಣಂದೇನೆ ಇಂದು ಕಂಜಿಲು ದೆತೋಣಿಯ ಪೂರೈಕಲ್ನ ದಾದ ಪನ್ಪೆ ಪದವು ಕನ್ನಡ್ಕೊ ಬರೋಡು ಬರೋಡು ನಕಲನೇನು ಆಶೀರ್ವಾದ ಆದುಪ್ಪು. ಮೇನ್ ಕಡಂಬೆರ್ಲ ಕಂಗಿನ ವಿಜಯ ನೆಲ ಆ ದಿನ ಕಾಮೆಂಟ್ ಇಡ್ಲ ಪಂಡೇರು ಬರೋಡಂದು ದಾದನ ಇಂಚನ ಮನಸ್ಸು ದಾದ ಗೊತ್ತಿಜ್ಜಿ ಕೆಸರು ಇಂಚಿನ ತಾಗುನು ಪನ್ಪುನ ಕೆಸರು ಬುಡ್ತಿಜಿ ಅಂಚ ಹಂಗ್ ಬತ್ತ ಎಂಕುಲು ಅನಲ ಖಾಲಿ ಎಂಕ್ಲೆ ಆಶೀರ್ವಾದ ಒಂಜಿ ಇತ್ತನಾಂಡ್ ಪೂರೈಕ್ಲನ ಬೇತೆ ದಾಲ ಬಡ್ಚಿ ಎಂಕ್ಲೆ. ಬೊಕ್ಕ ಎಂಕುಲು ಪಾರ್ಟಿಸಿಪೇಟ್ ಮಲ್ಪುನಿ ಕಂಬಳೋಡು ಅದೇ ಇನ್ನು ಇಂಜಿ ಖುಷಿತ ವಿಷಯ ಎಂಕ್ಲೆಗ್ ಮೆಟ್ಲೆ ಗಿಟ್ಲೆ ಪೂರ ನಮ್ಮ ಅವು ದುಂಬುಡ್ಲ ಏನದಿಜ ನಾನಲ ಎಣ್ಣುಜ. ಒಂಜಿ ಕಾಲಡ್ ನಾಲ್ ಎರ್ಲು ಇತ್ತ ಮೂಲು. ದೂಜೆ, ಮೋಡಿ, ಗಂಟು ಕಂಟ್ರೋಲ್ ಮುನ್ನೆ. ಗಂಟುಲ ಮುಂಡೆಲ ಬೊಕ್ಕ ಎರು ಮುಂಡೆಲ ದೂಜೆಲ ಸೀಲೋ ಇಜ್ಜ ಅವು ಕೊರ್ದಿತ್ತವು. ನಾಲ್ ಎರ್ಲು ಇತ್ತ. ನಾಲ್ ಎರ್ಲು ಇತ್ತ. ಇತ್ತ ಬಿಜಾರುಗ್ ಮೂಜಿ ಕೊರ್ನ ಎರು ಪೂರ ಬರ. ಅವು ಮೂವಂತು ಗಂಟು ಎರುಮುಂಡೆ ಎರುಮುಂಡೆ. ಎರುಮುಂಡೆ ಬಂಡ ಅವು ದುಂಬು ದೂಜನೋಡ ಮೇಡಮ್. ಆ, ಅಂದು ಚಾಂಪಿಯನ್ ಚಾಂಪಿಯನ್ ಆಯ್ತು ಚಾಂಪಿಯನ್ ಆಯ್ತು. ಐಕ್ ಬೇತೆ ಏರು ಆಯ್ತು. ಐಕ್ ಇಜ್ಜಿ ನಮ್ಮ ದೂಜೆ ಅವೇ ಬೊಕ್ಕ ದೂಜೆ ಹುಷಾರಿತ್ತು ಜೊತೆ ಬೊಕ್ಕ ನಮ್ಮ ಇಂಟ್ರೆಸ್ಟ್ ಕಮ್ಮಿ ಆದ್ ಬೋಡು ಬೇತೆದಾಲ ಮಲ್ತಿದ್ದು ಅವ್ಲ ಐಕ್ ನನ ಬೊಡ್ಪುಣ ಇರು ಮಲ್ಪೋಡು ಬೊಕ್ಕ ಕೂಡ ಬೊಡ್ಪು ಅಂದ್ ಅವು ಗಿಡಪುಣ ಇರತ್ತೆ ಬೊಡ್ಪುಣ ಇರು ಮಲ್ಪೋಡು ಐಕ್ಕೋಸ್ಕರ ನಮ್ಮ ಅಡೆಗೆ ಏನು ಮಾಡ್ತ. ಸರ್, ಇದು ಕಡೆದಾದ ಪಂಡ ಈತ್ ವರ್ಷ ಏರು ಕಟ್ಟಿಯಾರು ದೂಜಗೊಂಜಿ 60 ಅಚ್ಪತ್ತು ವರ್ಮ ಮೆಟ್ಲ ಆತುಂಡು ಹೊರ ನೆಕ್ಲನ ಕಂಬಳ ಜರ್ನಿ ಪಿರತಿರ್ಗ ತೂಪುನಂಡ ಸರ್ ದಾದ ಪನ್ಪಾರ್ ಕಡೆದಾದ? ತೂಪಿನಂಡ ಎಂಕ್ಲು ಮಾತ್ರ ಭಯಂಕರ ಎಂಜಾಯ್ ಮಲ್ತದ. ಈ ದೂಜನೊಟ್ಟಿಗೆ, ಆ ಇರುತ್ತೊಟ್ಟಿಗೆ ಅವೇನ್ ಎಂಕ್ಲು ಎಂಜಾಯ್ ಮಲ್ತ. ನನಕ್ಲು ಇಂಕು ಗೊತ್ತಿಜ್ಜಿ ಏತ್ ಜನ ಮಲ್ಪೇರು ಬಂಡ. ಎಂಕ್ಲೆ ಬಂಡ ಕಾಣೋಟ್ಲ ಅವು ಐತಂಡು ದೂಜ. ಇತ್ತೆಲ್ಲ ಅಸಂಖ್ಯಾತ ಎದುಲ್ಲೆ ನಮ್ಮ ಮಿಥ್ಯ ತೋಂದುಲ್ಲ. ಇಲ್ಲಿ ಸನ್ಮಾನದ ಅಂದೆ. ಇನಿಲ ಒಂಜಿ ಇತ್ತೆ ಸನ್ಮಾನ ಉಂಟು ಇತ್ತೆ ಪಂಡಾರು. ಪೋಯರುನು. ಇತ್ತೆ ನಾಲ್ ಬುಕ್ ಆತನು. ನಂದು ನನ್ನ ಸನ್ಮಾನ. ನಾಲ್ ಬುಕ್ ಆತನಿಗೆ. ಬೊಕ್ಕ ಈತ್ ನಮ್ಮ ಎಂಜಾಯ್ ಮಲ್ತದ ನಾವೊಟ್ಟಿ ಕಮಲ ಬತ್ತಿ ಬೊಕ್ಕ ಎಂಕ್ಲೆ ಮಸ್ತ್ ಗುರ್ತಲ ಆಂಡ್. ಗುರ್ತಲ ಆತನ. ಮಸ್ತ್ ಜನತ. ಮಸ್ತ್ ಗುರ್ತ ಬಂಡ ಈಚಂಡ ಏರು ಏರ ಅಂದ್ ಗೊತ್ತೇಜ್ಜಿ. ಇತ್ತೆ ಯಾನ್ ಪೂಜೆ ಪಾಡಿದಾರು ಉಲ್ಲೇರ್ ಭಟ್ರು ಆರು ದಿನಲ. ಅಮೆರಿಕದ ಸೈಂಟಿಸ್ಟ್. ಆ ಸೈಂಟಿಸ್ಟ್ ಆರು ದಿನಲ ಫೋನ್. ಫ್ರಾನ್ಸ್ ದಕುಲು ಮುಲ್ ಬತ್ತದ ವಿಡಿಯೋ. ಮಲ್ತಿದ್ದೇರು. ಫ್ರಾನ್ಸ್ ದಕುಲು. ಫ್ರಾನ್ಸ್ ದಕುಲು ಆ Full. ಅಪಗ ಫುಲ್ ಬತ್ತದು ವಿಡಿಯೋ ಪೂರ ಹೌದು. ಮಲ್ತದು ಕೊಣತೇರು ಅಕ್ಲು. ಅವು ಪೂರ ಪಂಡ ಇನ್ನು ಸಂಪಾದನೆ ಮಲ್ಪೆರ ಅಂದ. ದುಡ್ಡನ್ನ ಸಂಪಾದನೆ ಮಲ್ಪೆರ. ಅಕುಲು ವಿಡಿಯೋ ಮಲ್ತ್ ರಡ್ಡ್ ದಿನ ಕುಲ್ದೇರು. ಬೊಕ್ಕ ಕಾಂಪಿಟೇಷನ್ ಲ ಇಂಗ್ಲೆ ವೇಣೂರ್ಡು ಫಸ್ಟ್ ಮೆಡ್ಲ್ ಅವೆಲ್ಲ ಪೂರ ವಿಡಿಯೋ ಮಲ್ತದು ಅವು ಕೊಣತೇರು. ಅವು ಒಂಜಿ ವಿಚಿತ್ರ ಫಣೋಲಿ ಒಂಜಿ ಪಿಕ್ಚರ್ ಲಾಗದ ಎತ್ತು ಕೊಣತೇರು ಅವು. ರಡ್ಡ್ ಜನಕ್ಲ ಮಸ್ತ್ ಧನ್ಯವಾದ. ಇತ್ ಪೊರ್ತು ಪಾತಿರ್ಯಾರು ಪದವು ಕಾನಡ್ ಕಪಂಡ ಎಕಡೆ ಪಂಡೆನ್ ಪಾತಿರ್ನಾಗ ದೂಜ ಕಿಪ್ಪನ ಅಭಿಮಾನಿ ನಿಕ್ಲೆಗ್ಲ ಉಲ್ಲೇರು. ಬಲ್ಲದ ಮಲ್ಲ ವಿಭಾಗಡ್ ಬಾರಿ ಆತ ಒಂಜಿ ಪುದಾರ್ ಮಲ್ತದ್ ಇತ್ತೆ ಎಲ್ಲಿ ಇರ್ಲು ಬೈದ ನಿಕ್ಲೆಗ್ ಕಂಬಳ ಕೊಟ್ಟಡ ನನಾದ ಯಶಸ್ಸು ತಿಕ್ಕಡ ಸರ್. ಎಂಕ್ಲೆಡ್ ಪಾತಿರ್ನಾಗ ಮಸ್ತ್ thanks, ಧನ್ಯವಾದ ಸರ್. Thank you. Okay, ಇರೇಕ್ಲ ಈರ್ ಬತ್ತದ ಇಂಕ್ಲೇಕ್ ಇತ್ತ ಟೈಮ್ ಕೊರ್ದು ಕಾಂಡೆ ಬೈದಾರ್. ಇರೇಕ್ಲ ನಿಕ್ಲೆನ ಮಸ್ತ್ ದೇವ್ರ ಇರೇಕ್ ಎಡ್ಡೆ ಮಲ್ಪಡು. ಇರೇಕ್ ಈರ್ನ ಗ್ರೂಪುಕು ನನಲ ಈರ್ನ ಚಾನಲ್ ಮಲ್ಲ ಅದು ಪೋವಡ್. ದೇವ್ರ ಇರೇಕ್ ಆಶೀರ್ವಾದ ಬರ. Thank you sir. ರಡ್ಡ್ ಜನಕ್ಲ ಸೊಲ್ಮೆಲೆ. Thanks. ಧನ್ಯವಾದ. ಓಕೆ.